ಸೋಮೇಶ್ವರ ಉಚ್ಚಿಲಗುಡ್ಡೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ಕೃತಕ ಬೊಳ್ಳರ್ ದಾತ್ರ ಶಾಲದ ತರಗತಿಲೆಗ್ ನೀರು ಪೊಗ್ಗಿನಿರ್ ದಾತ್ರ ಶಾಲಾ ಪುಸ್ತಕ ಜೋಕ್ಲೆ ಕೊರ್ಪುನ ಬೆಚ್ಚ ವನಸ್ತ ಸಾಮಗ್ರಿ ತೆತ್ತಿ ಇಂಚಿತ್ತಿ ಪ್ರಮುಖ ವಸ್ತುಲೆಗ್ ಹಾನಿ ಆತಂಡು. ಪರಿಸರದ ಜವನರು ಶಾಲಾ ಪ್ರಾರಂಭೋತ್ಸವದ ಅಂಗವಾದ ಭಿನ್ನರಾದ ಬರೋಡಿತಿನ ಗಣ್ಯರು ಶಾಲಾ ಸ್ವಚ್ಛತೆಡು ಸಹಕರಿಸಾಯಿರು. ನೀರು ದಿಂಜಿನಿರ್ ದಾತ್ರ ಓಡದ ಮುಖಾಂತರ ಶಿಕ್ಷಕರು ಅತಿಥಿಲು ಶಾಲೆಗೆ ಬತ್ತದ ಪುಸ್ತಕ ಬಾಕಿದ ಸಾಮಗ್ರಿಗಳನ್ನು ಪರಿಶೀಲಿಸಾಯಿರು.